ಹಾಯ್, ನಮಸ್ತೆ ಮಾತೆರೆಗ್ಲ. ಯಾಂಕುಲು ಇತ್ತೆ ಬೈದ ವೈಜಾಗ್ ಝೂಕು. ಒಂದು ವೈಜಾಗ್ ಝೂ ಓಲುಂಡು ಪಂಡ ವಿಶಾಖಪಟ್ಟಣಡ್ ಉಂಡು. ಸೊ ಉಂದು ಏತ್ ಮಲ್ಲ ಉಂಡು ಉಂದು ಪಂಡ ನಿಕುಲು ನಂಬಯರ್. ಒಂಜಿ 76 ಎಕರೆಡ್ ಉಂಡುಗೆ. ತೂಕ ನಮ ಒಲಾಯಿ ಪೋಯಿ. ಮುಲ್ಪ ಗಾಡಿ ಪೂರ ಒಲಾಯಿ ಕೊನೊರುಡಾಂಡ ಮೊಕಲೆಗ್ 750 ರೂಪಾಯಿ ಕಟ್ಟೊಡ್ಗೆ. ಓಕೆ, ಎಂಕ್ಲೆನ್ಯ ಒಂತೆ ವಾಕಿಂಗ್ ಮಲ್ಪುಗ. ದಾಯೆ 3 ಗಂಟೆ 4 ಗಂಟೆ ಗಾಡಿಡ್ ಕುಲ್ಲುದು ಕುಲ್ಲುದ್ಲ ಸಾಕಾತುಂಡು. ಸೊ ಒಂತೆ ವಾಕ್ ಮಲ್ಪುಗ ಪಂದ್ ಎಂಕುಲೊಂತೆ ಬತ್ತ ಇಂಚಿ. ಆತ್ ಕಾಸ್ ವೇಸ್ಟ್ ಮಲ್ಪುನು ಬೊಡ್ಚಿ ಪಂದ್. ತೂಕ, ನಮ ಒಲಾಯಿ ಪೋದು ತೂಕ. ಅಂಚನೆ ಮೂಲು ಗೊರಿಲ್ಲ ಪೂರ ಉಂಡು. ಎಲ್ಲೆ ಎಂಕಲ್ನ ರಡ್ಡ್ ಪುಕ್ಕೆಲನಕುಲು ಉಲ್ಲೆರತ್ತೆ, ರಡ್ಡ್ ಗೊರಿಲ್ಲನಕುಲು. ಅಕಲೆನ ಅಲ್ಪನೆ ನಮ ಬುಡ್ದು ಬರ್ಕಾವೆ. ವಿನ್ನಾಗ ಜಾತ ಬೋಡು ನಿಕ್? ಕ್ಯಾಂಡಿ ಬೋಡ? ಕಾರ್ನೆಟ್. ಕಾರ್ನೆಟ್ ನಮ್ಮ ಯಾಪಲ ತಿಂತ. ಒಂದು ಮುಲ್ತ ಕ್ಯಾಂಡಿ ಎಂಚ ಉಂಡು ತೂಕಾವ. ವೈಜಾಗ್ ಝೂಗು ಎಂಕಲ್ ಫಸ್ಟ್ ಗಾಡಿ ಬೊಡ್ಚಿ ಬಂದೆನ್ನದು. ಗಾಡಿ ಅವಳೆ ಪಾರ್ಕ್ ಮಲ್ತು ಬತ್ತಿತ್ತ. ಇತ್ತೆ ಒಂತೆ ನಡಪನಗ ಒಂತೆ ಕಷ್ಟ ಒಂದುಂಡು. ಸೊ ಅಂಚ ದಾದೆ ಗೊತ್ತುಂಡೆ, ಕಷ್ಟ ಆಪಿನೆಗ್ ನನ್ನ ಗಾಡಿನೇ ಪತ್ತಂಬರ್ಕ ಗಾಡಿಡೆ ಪೋಯಿ ಬಂದು ತೂನಗ, ಅವಳು ಮ್ಯಾಪ್ ತೂನಗ ಏನು ಗೊತ್ತುಂಡೆ, 4 ಟು 5 ಕಿಲೋಮೀಟರ್ಸ್ ಉಂಡು. ಎಂಕಲ್ ಒಂದು 5 ಕಿಲೋಮೀಟರ್ಸ್ ನಡತದು ಪೋದು ಬತ್ತಿ ಲೆಕ್ಕ ಇಜ್ಜಿ. ಅವು ಇನಿ ಬರ್ರೆ ಸಾಧ್ಯ ಇಜ್ಜಿ ಅಲ್ಪ ಅಲ್ಪ ತೂದು ಪೂರ. ಸೊ ಅಂಚ ವಿಶುಲ ವಿನ್ನುಲ ಕೂಡ ಗಾಡಿ ಪತ್ತಂಬರ್ರೆಗ್ ಪೋಯೆ. ಎಂಕಲ್ ಕಾರ್ ಕಣತ ಮೂಲು ಉಂತಾಯ. ಉಂದೆಂಕಲ್ನ ಕಾರ್ ಅಲ್ಪದ ಅದನ್ನ ಮಿತ್ತದು. ತೂವರ ಎಕ್ಸೈಟ್ ಎಕ್ಸೈಟ್ ಆದಿಲ್ಲ ನೈ? ಹಾಂ, ಪಕ್ಕಿ ಉಂಡ, ತೂಕ ಪೋಯ್. ವಿನೀಶ್, ವಿನೀಶ್ ಎಂದ ವ್ಲಾಗರ್ ಇತ್ತೆ? ಅಕಲ್ನ ವ್ಲಾಗರ್ ಅತ್ತೆ. ಅಂಚಿ ಪೋಯಿ ಅಮ್ಮ, ಮದರ್ ಇಂಡ್ಲಾ. ಮದರ್ ಇಂಡಿಯಾನಾ, ಮದರ್ ಇನ್ಲಾನಾ? ವಾ, ದೂರ ಲಾಯ್ಕ್ ಸೋಜುಂಡು. ವಿಶ್ವನ್ನ ಕೈ ತೊಳ್ಕೊಂಡು ಲಾಯ್ಕ್ ಸೋಜುರಿ. ಬಾತ್ಕೋಳಿ, ಮಲ್ಲ ಮಲ್ಲ ಬಾತ್ಕೋಳಿ ಉಂಟು. ಓ, ಆಮೆ ಇತ್ತಲ್ಲಿ. ವಿನೀಶ್, ಒಳಗೆ ಹೋಗ್ತೀಯಾ? ಹಾಂ, ಪೂರ ಜನಲ ನೀನು. ವಾ, ಎನ್ನ ಫ್ರೆಂಡ್ ಬತ್ತೆ, ಫ್ರೆಂಡ್ ಬತ್ತೆ ಬಂದು ಒಂದು ಪೂರ ಮಲ್ಪರೆ. ಮುಲ್ಪ ಗಿಳಿ ತೂಲೆ ಹೆಂಗೆ ಮಲ್ಪರೆ. ಪೂರ ಪ್ಲ್ಯಾನ್ಸ್ ಉಂಡು, ಐಡಿಯಾಸ್ ಉಂಡು, ಡ್ರೀಮ್ಸ್ ಉಂಡು. ನಿಕ್ಲೆ ಪೂರ ಪನ್ಪ ಇತ್ತೆ ತೂಕ. ಬ್ಲ್ಯಾಕ್ ಗ್ಲಾಸ್ ಉಂಡು, ಅಂಚ ತೋಜುಜು. ಏತು ಗಿಳಿ ಉಂಡು ಮೂಲು! ಈ ಗಿಳಿ ಉಂಡು ಮುಲ್ಪ. ಮುಲ್ಪ ತೋಲೆ ಫುಲ್ ಕುಲ್ ಕುಲ್ಲುದುಂಡು ಮಿತ್ತಡು. ಉಂದು ಗಿಳಿ. ಮೂಲು ಗಿಳಿ ತುಲೆ, ಏತ್ ಪೊರ್ಲು ಉಂಡುಂದು. ಎಂಕಲ್ನ ಇಲ್ಲಡ್ಲ ಪರ ಇಲ್ಲಡ್ ಗಿಳಿ ಇತ್ತುಂಡು. ಎಂಕಲ್ನ ವಿಷು ಎಲ್ಲೆತ್ತಿ ಯಾನ್ ಪೇಂಟೆ ಪೋತೀನಿ. ಪೇಂಟೆ ಪೋದು ಬರ್ನ ಗೊಂಬೆ ಐಕ್ ಲತ್ತಂಡೆ ಪಾಡ್ದಿನ. ಐತ ಬಾಕಿಲು ಓಪನ್ ಅವು ಬಲ್ತು ಪೋಯಿ. ಐಕ್ಲೆ ಶೆಕೆ ಆಪುಂಡಾತ, ಐಕ್ ಪೂರ ಸ್ಪ್ರಿಂಕ್ಲರ್ ಪೂರ ಪಾಡ್ದೆರು. ಸಖತ್ ಉಂಡು. ಏತ್ ಜಿಂಕೆ ಮಾರಿ ಉಂಡು! ಅವು ಇನಿ ಮಾತ್ರ ಬುರ್ದಿನಿ ಆಯ್ ಬೊಕ್ಕ ನಾವು ರೂಮ್ ಪಾರ್ದು. ಇಜ್ಜಪ್ಪ, ಐಕ್ ಲೇಪನ ಮುಲ್ ಐಕ್ ಅವೆನ್ ಇಂಚೆನೆ ದೀತೆರ್. ಆಂಡ ನಮ್ಮವರ ತಿರುಪತಿ ಪೋನಗ, ಬೆಟ್ಟ ಮಿತ್ತುತು ಪೋನಗ ಮಸ್ತ್ ಜಿಂಕೆ ಸಿಕ್ಕು ತಿತ್ತುಂಡು. ಓ, ಒಂದು ಡ್ರ್ಯಾಗನ್ ಫ್ರೂಟ್ ಏರೆಗ್ ಮೊಕ್ಕಲೆಗ್ ತಿಂದ್ರೆ ಈಗ ಜಿಂಕೆ ಮರಿಗಳಿಗೆ ತಿನ್ಲಿಕ್ಕ? ಅಲ್ಲ, ಪುಷ್ಪ ಪೋತ್ನತ ಫುಲ್ ಡ್ರ್ಯಾಗನ್ ಫ್ರೂಟ್. ಹಾ, ಡ್ರ್ಯಾಗನ್ ಫ್ರೂಟ್ ಅವು. ವಾ, ಎಷ್ಟು ಶೋಕ್ ಮಾಡ್ತದಿದ್ದಾರ ಆತ. ತಂಪು ತಂಪು ಗಾಳಿ ಬರುವಂತ. ಅಂಚೆನೆ ವಾಸನೆ ಎಲ್ಲ ಬರೋಂತುಂಟು. ಏ, ಅವ್ಲು ಎಂಕಲ್ ಉಂದೆಕ್ ಪೋದಿತ್ತ, ವಾಕಿಂಗ್ ತಿರುಮಲಕ್ಕೆ ಪೋದಿತ್ತಾನ, ಅದಾಗ ಜಿಂಕೆ ಇತ್ತು. ಅವ್ಳು ಕಲರ್ ಕಲರ್ ಜಿಂಕೆ ಇತ್ತು. ಎಂಕಲ್ನ ವೈಶು, ವಿನಿಶು, ವಿಶು ಪೂರ ರೆಕ್ಕೆ ಬಿಚ್ಚಿದ್ನಿ. ಅವೆಂತ ತೊಂದ್ರೆ ಎಂಕಲ್ನ ಇಲ್ಲದ ಜಾಲಿಡೆ ಬತ್ತು ರೆಕ್ಕೆ ಬಿಚ್ಚ ಉಂಡು. ಅವ್ಲ ಕಲೆಗೆ ವಿಡಿಯೋ ಮಲ್ತಾರೆ ಅಜ್ಜಿ. ಮೂಲೊಂಜಿ ಬತ್ತು ವಿಡಿಯೋ ಮಲ್ತದೆ ಕಾಣ್ತದೆ. ವೈಶು, ನವಿಲ್ ನೃತ್ಯ, ನವಿಲ್ ಡ್ಯಾನ್ಸು ಕಾಣ್ತದೆ, ಕಾಣ್ತದೆ. ಇದ್ದಪ್ಪ ಜಾಲಂಪುರಿ. ವಾವ್, ಸೂಪರ್ ಡ್ಯಾನ್ಸ್ ಮಲ್ತೊಂದುಂಡು. ಸ್ಕ್ಯಾನಿಂಗ್ ಅಮ್ಮ, ಕ್ಯಾಶ್ ಹಾಕಿಯಾ? ಕ್ಯಾಶ್. ಹಾ. ಮ್ಯಾಂಗೋ. ಒಂದು ಜೀಬ್ರಾ ತುಲೆ, ಬ್ಲ್ಯಾಕ್ ಆ್ಯಂಡ್ ವೈಟ್. ಒಂಜೆ ಪುಣ ಮಾರಸಿ. ಎನ್ನ ವಿಡಿಯೋಡು ತೋಜೊಂದು ಹೆಜ್ಜೆ ವೈ. ಅದಕ್ಕೆ ಸಾ ಮಲ್ಲ ಜನರೇ, ಬನ್ನಿ ಬನ್ನಿ ಬನ್ನಿ. ಮಕ್ಕಳು ಮಲ್ಲ ಜನಕ್ಕಲು ಬರೋದಿಲ್ಲ ತೂವರೆಗೆ. ಮಾತೆಲ್ಲ ತೂವೆ. ಚೆರಿಲ ಅಂಚೆ ಚೆರಿತ ಲೆಕ್ಕ ಸಾಕಾತನ್ ಚೆರಿಲ ಅಂಚೆನೆ ಬೊಗಳುನು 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 ಬೊಕ ಓ ಪನ್ಪಿನಿ ಅಂಚೆನೆ ಆತನ್ ನೆಕ್ಲೆ ಎಂಕಲ್ತ ನೆತ್ತೋಲ ಪೋಂಡುಲ್ಲ ನೆಟ್ ನೈಟ್ ಆನಿಮಲ್ಸ್ ಉಂಡುಗೆ ತೂಕ ನಮ್ಮ ನೈಟ್ ಆನಿಮಲ್ಸ್ ಎಂಚ ಉಂಡು ಪಂಡದು ಮುಲ್ಪ ತೂಲೆ. ಹಾಂ, ಅವೊಂಜಿ ವಿಚಿತ್ರ ಪ್ರಾಣಿ ಮಾರಾಯ ಅವೇ. ಏನು ನೀವು? ಅವು ಪಕ್ಷಿ ಅವು. ಬೆಕ್ಕ ಬೊಕ್ಕ ವಿಡಿಯೋ ಬೊಕ್ಕ ಆಯ್ತಾ ಶೋಕ್ ಮಲ್ತು ವಿಡಿಯೋ ಮಲ್ಪುಗ. ಕತ್ತಲೆಗ್ ಬತ್ತ, ಕತ್ತಲೆಗ್ ಬತ್ತ. ನೈಟ್ ಅನಿಮಲ್ಸ್ ಉಂಡುಗೆ ತೂಕ ಮುಲ್ಪ ದಾದೆ ಪೂರ ಉಂಡು ಬಂದವೆ. ದಾಲ ಇಜ್ಜಾ? This is empty. ಪುಚ್ಚೆ ಇತ್ತು ನಾವು ಪುಚ್ಚೆ ಪೋಂಡ ಅಂದು ವಿನೀಶ್ ಪತ್ತೊಂಪೋತೆ ನಂದ ಪುಚ್ಚೆನ ಮೂಲ ದಾಲ ಇಜ್ಜಿ, ಬ್ಲ್ಯಾಂಕ್. ಮುಂದೆ. ಎಂಚಿನ ಪಕ್ಷಿ ಒಂದು? ಆಸ್ಟ್ರಿಚ್ ತರ. ಆಕ್ಸ್ವಿಜ. Ostrich, ostrich type. Ostrich, ostrich. ಪೊಯ್ ಪೊಯ್ ಪೊಯ್. ತುಂಬಾ. ಅಲ್ಲಿ ದೊಡ್ಡದುಂಟು ನೋಡು. ಓ, ವಾಕ್ ಮಾಡ್ತಾ ಉಂಟದು. ಅದು ಎರಡು ತುಂಬ ದೊಡ್ಡದು. ಬಲೆ ಎಂಕಲ್ ಬರ್ನಾಗ ರೈನೋಸರ್ ಅಂತ ಅಂಚಿಪೋಂಡು ಎಂಕಲೆ ತಿಕ್ಕುಜಿ ರೈನೋಸರ್ ಇಟ್ಟಲ್ತ. ಎಲಿಫೆಂಟ್ ಉಂಡು, ಎಲಿಫೆಂಟ್ ಉಂಡು, ತೂದು ಬರ್ತಾವೆ. ಮುಲ್ಪ ರೈನೋಸರ್ ಇತ್ತುಂಡು, ಅಲೇ ಉಂಡು, ತೋಜುಂಡು ನಿಕ್ಲೆಗ್. ಬೊಕ್ಕ ತೂಕ, ಇಂಚಿ ಬರಡವು, ಇಂಚಿ ಬತ್ತಿ ಬೊಕ್ಕ ಮಲ್ಪ. ಅಮ್ಮ, ರೈನೋಸರ್ ಉಂಡ ತಗೊಳ್ಳು. ಅಂದ ಅವಳುಂಡು ಸೋಜುರಿ ಆತಲ ಆಯ್ಕ. ಅಂದ ರೈನೋಸರ್ ಒಂಚೂರು ಅಂಚು ಸೈಡ್ ಪೋಂಡು. ನಮ್ಮ ಎಲಿಫೆಂಟ್ ತೂಕ, ಶೋಕ್ ಉಂಟು ಮುಲ್ಪ. ಹಾಂ. ಪೂರ ಅಲ್ತ ಆಣೆಲ್ ಪೂರ ನಮ್ಮ ಕರ್ನಾಟಕ ಝೂ ಟೈಪ್ ಆಮ. ಹ್ಞೂ. ಇದು ಝೂ ಪನ್ಪಿನಿ. ತಿರ್ಗು ತಿರ್ಗು ಸಾಕಾಣೊಂದು ಬೋರ್ಡ. ಮಕ್ಕಳಿಗೆ ಸಮ ಉಂಡ, ಮಕ್ಕಳಿಗೆ ಸರಿ ಉಂಡ ಅವು ಝೂ. ದೇವರೇ, ಓಲೋಲೋಲೋಲೋ ಪೋಡು ಮೋನೆ ಪೂರ ಬೆಗರ್ದು ಪೋಂಡು. ಝೂ ಇಪ್ಪುಣನೇ ಇಂಚ ಒಂದೊಂಜಿ ಜಾಲತ್ತು ಹೊಸತ್ತು ಇಪ್ಪುಣನೇ ಇಂಚ ಪೂರ ಕಡೆ. ನಡಪಂದಿನ ಪ್ಲೇಸ್ ದಾದ ಉಂಡಲೆ ಸೊಪ್ಪೋಲೆಯ ವೈಶು. ಮೊಕುಲ್ ಮೊಕುಲ್ ನನ್ನ ಗೂಗಲ್ ಸರ್ಚ್ ಮಲ್ತೊಂದು ಉಪ್ಪಡ್. ನಮ್ಮ ಪೂರ ತಿರ್ಗದ ಆಂಡ್, ಆಲ್ಮೋಸ್ಟ್ ಆಂಡ್. ಓ, ಅವಲೊಂಜಿ ಏ ಅದೆಂತದ? ಚಿಂಪಾಂಜಿ. ಚಿಂಪಾಂಜಿ ತೂಕ ಬಲೆ. ಯಾನೆ ಫಸ್ಟ್ ಚಿಂಪಾಂಜಿ ತೂದು ಬರ್ಪೆ. ಡ್ಯಾನ್ಸ್ ಮಲ್ತೊಂದುಂಡು, ಬಲೆ ನಿಕ್ಲೆ ತೋಜಾವೆ ನಾವೇ. ಇಂದು ಕುಲ್ದುಂಡು. ಎಂಕಂತೂ ಸಿಕ್ಕಾಪಟ್ಟೆ ಸಾಕಂಡು. ದಾದೆ ಗೊತ್ತುಂಡೆ ಯಾನ್ ಪಂತೀನಿ, ಏತ್ ನಡಪರ್, ಏತ್ ನಡಪರ್. ಎಂಕಲ್ ಕಾರ್ ಬತ್ತೊಂಬೈದು 5 ಕಿಲೋಮೀಟರ್ ಉಂಡು ಈತ ಒಲ ಇಡು ಬರ್ರಿ. 5 ಕಿಲೋಮೀಟರ್ ಕಾರ್ ಬತ್ತೊಂಬೈದು ಅಣ್ಣ ಕಾರದ್ದು ನಡಪೊಡೊಂದು. ಮೂಲು ಎಂಚಿನ ದೆಂಬಿ, ನಮ್ಮ ಕರ್ನಾಟಕದ ದೆಂಬೆ ಅತ್ತು. ನಿಕುಲು ಒರ ಗೂಗಲ್ಡ್ ಚೆಕ್ ಮಲ್ಪುಲೆ. ವಿಕಾಸ ವಿಶಾಖಪಟ್ಟಣ ಬೊಕ್ಕ ವಿಜಯವಾಡ ಅಲ್ಪ ಪೂರ ದೆಂಬು ಚೆಕ್ ಮಲ್ಪುಲೆ. 41 ಡಿಗ್ರಿ ದೆಂಬು. ಒಬ್ಬ ದೇವರೇ, ಸ್ವರ ಚೂರು ಹಾಳಾವೊಂದುಂಡು, ಪೋವೊಂದುಂಡು ಸ್ವರ. ಶೀತ, ರಾತ್ರಿ ಇಡೀ ಶೀತ. ಒಡಿಸ್ಸಾಡ್ ತೂಕ ವೆದರ್ ಎಂಚ ಉಂಡು ಬಂದು. ಅಬ್ಬಾ, ಅಲ್ಪ ಆಂಡಲಂತೆ ಕೂಲಿಪ್ಪಡು ಮನೆ. ಮುಲ್ಪದ ದೆಂಬು ಸಾಕು ಅದುಕೊಂಡು ಎಂಡಿಗೆ ಪ್ಲ್ಯಾನ್ ಮಲ್ತೀವಿ ಪೋಯೊಂತೆ ಟ್ರಿಪ್ಪಿಗೆ ಬಂದು. ಚಿಂಪಾಂಜಿ, ಬ್ಲ್ಯಾಕ್ ಚಿಂಪಾಂಜಿ. ಸ್ನೇಹಿತಲ್ಲಿ ಚೂರು ಚಿಂಪಾಂಜಿ. ಈ ಶೆಕೆ ಪಾಪಿದಾಯ ಬರ್ಪಿದೆ ಈಕಲ ಪಾಪ ಸಾಕಾತುಂಡ ಅಂದು. ಈತ ಜನ ಕೆಲವು ಕಾಂಡ ಕಾಂಡ ಎತ್ತಿನ ಕಲೆ ಪೂರ ಬೈದುಂಡ ಅಂದು. ಇಂಚ ಇಂಚ ಡ್ಯಾನ್ಸ್ ಪೂರ ಮಲ್ತುಂಡ ಅಂದು. ಜಾತ್ರೆ ಯಾಕೆ? ಜೀಬ್ರಾ ಅಂತೂ ಅಲ್ಲ ಅದು. ಚೀತಾ ತೂಲೆ ಇತ್ತು. ಆಯ್ತಾ, ಫ್ರೆಂಡ್ ನಡೆ ಪೋಪ್ಮನ್ ಅಂತ. ಅವಳೊಂದು ಫ್ರೆಂಡ್ ಉಂಡತ್ತ, ಆಯ್ತಾ? ಅಲ್ಲೊಂಜಿ ಉಂಡು, ಅಲ್ಲೊಂಜಿ ಆಯ್ತಾ ಫ್ರೆಂಡ್. ಅಲ್ಲಿ ಅವಳು ಕುಲ್ದುಂಡು. ಅದು ದಾ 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 ಎತ್ತು ಮಲ್ಲಯ್ಯ. ವೈಟ್ ಟೈಗರ್ ಏತ್ ಮಲ್ಲ ಉಂದು ನಮ್ಮ ಕರ್ನಾಟಕದ ಅಲ್ಪ ಪೂರ ಇಜ್ಜ ಅಂದ್. ಅವಳಂಚೆ ಉಂಟು. ಏ, ರಡ್ಡುಂಡು. ಏ, ಅವಳೊಂಜಿ ಇದುಂಡು.